ಪ್ರೀಮಿಯರ್ ಶೋ ನಡೀತದೆ ಮಾತ ಸಕ್ಸಸ್ಫುಲ್ ಆದ ತೆಗೆದ್ರೆ ನಂಗೆ ದಯಪಟ್ಟ ನಂಗೆ ಭಾರಿ ಬೋಡಿಗೆ ಟೈಮ್ ಇರ್ತದೆ ಸಿನಿಮಾ ಮಲ್ತದ ಜನಕಲ ಅನಿಸಿಕೆ ಏನ್ ಚೋಪುಂಡು ನಮ್ಮ ಕಾನ್ಫಿಡೆನ್ಸ್ ಇತ್ತ ಬಟ್ ಸ್ಟಿಲ್ ಅಟ್ ದಿ ಎಂಡ್ ಆಫ್ ದ ಡೇ ಜನಕಲು ದಾದ ಪನ್ಪೆರ ಅವೇ ವರ್ಡಿಕ್ಟ್ ಅಂಚ ಐತೆ 14 ಸೆಂಟರ್ಸ್ ಅಂಚಿನ 11 ಓವರ್ಸೀಸ್ ನಮ್ಮ ಸಿನಿಮಾ ಪ್ರದರ್ಶನ ಆಯ್ನ ಹಿಡಿದು ಪ್ರೀಮಿಯರ್ ಶೋ ಆಯ್ನ ಹಿಡಿದು ಅಕ್ಕಲ್ನ ರೆಸ್ಪಾನ್ಸ್ ನ ಮುಖಾಂತರ ನನಗೆ ಗೊತ್ತುಂಡು ನಮಗೆ ಎಡ್ಡೆ ಪ್ರಾಡಕ್ಟ್ನೇ ನಮ್ಮ ತುಳುನಾಡಿಗೆ ಕೊಡ್ತಾ ಬಂದೆ ನಾನು ಓರಿದ್ದೀನಿ ನಮ್ಮ ತುಳುನಾಡಿಗೆ ನಮ್ಮ ಕುಡ್ಲದ ಮಂಟೆಲ್ಗೆ ನಮ್ಮ ಸಿನಿಮಾನ ಪಾಡೋದಿಲ್ಲ ನಮ್ಮನ್ನು ಓರಿ ಭಾವನ ಬೆಲೆ ಭಾವನ ಇದು ಪೂರ ನಮ್ಮ ತುಳುವೆರ್ನ ಕೈಟೇ ಉಂಟು ಎಡ್ಡೆ ಸಿನಿಮಾನ ತುಳುವೆರೆ ಗೆದ್ದದ ಗುರುಪೆರ ಮನ್ಪಿನ ಒಂದು ಆಶಯದ ಮಿತ್ತು ಎಡ್ಡೆ ಸಿನಿಮಾನೆ ಒಂಜಿ ನಮ್ಮ ಯಂಗ್ಸ್ಟರ್ಸ್ ನಕ್ಲ ಟೀಮ್ ಮಾತೆಲ್ಲ ಒಟ್ಟಿಗೆ ಕುಲ್ಲೊಂದು ಒಟ್ಟಿಗೆ ಬೆಂದಿದು ಸುಂದುದು ಒಂಜಿ 2 ವರ್ಷದ ಕನ ನಮ್ಮ ನೀನು ನಿಜ ಮಲ್ತೊಂದ ನೀನಿತ್ತ ನಮ್ಮ ಆಡಿಯನ್ಸ್ ನಕ್ಲ ಎದುರು ದಿಯೊಂದುಲ್ಲ ಆ ಆಡಿಯನ್ಸ್ ನಕ್ಲ ಎದುರು ದಿಯರ ಅವು ಅಕ್ಲ ಕೈತಲ್ಲಿ ಎತ್ತರ ನಂಗೆ ನಿಖಲ್ನ ಸಹಾಯ ಮಸ್ತ್ ಬೋಡು ದಾಪಂಡ ನಮ್ಮ ಇಲ್ಲಡಿಲ್ಲಡಿ ಇನ್ವಿಟೇಷನ್ ಕೊರ್ರೆ ಆಪುಜಿ ನಂಗೆ ಬಟ್ ಯು ಕ್ಯಾನ್ ಡೂ ದ್ಯಾಟ್ ನಿಕ್ಲೆಗೆ ಅವೇನು ಮಲ್ಪೊಲಿ ಪ್ರತಿಯೊರಿಯನ ಇಲ್ಲಗೆ ಎತ್ತಾವಲಿ ಪ್ರತಿಯೊರಿಯನ ಮನಸ್ಸಿಗೆ ಎತ್ತಾವಲಿ ಆ ಪವರ್ ಉಪ್ಪು ನಾವು ನಿಖಲ್ನ ಮಾತ ಚಿತ್ರರಂಗ ಆವಡು ನಾಟಕ ಕ್ಷೇತ್ರ ಆವಡು ಕಲಾರಂಗನು ಇಂಗ್ಲಿನ ಬುಳಿಪೈ ನಕಲು ನಿಕುಲು ತಾಯಂದೊನಗ ಪ್ರತಿಯೊಂದು ವೇದಿಕೆ ಆವಡು ಸ್ಪೇನ್ ಆವಡು ಅವು ಇಂಚಿನ ಫಸ್ಟ್ ನಿಖಲ ರಿಸಲ್ಟ್ ವಿತ್ ಪಬ್ಲಿಕ್ ಬರ್ತೀನಿ ಅಭಿಮಾನಿ ದೇವರ ನಕಲು ಫಸ್ಟ್ ಬರ್ಕೊಂಡ ನಿಖಲ ಅರಿಯುವುದು ನಿಖಲು ಪಾಡಿನ ಕಮೆಂಟ್ಸ್ ತೋದು ನಿಖಲು ಬರೆಯ ಪೇಪರ್ ಬರೆಯಂಚಿನ ವಿಚಾರವನ್ನು ತೆರೆಯೊಂದು ತೋದು ಬರ್ತೀನಿ ಬಂದಾಗ ನಮ್ಮ ತುಳುನಾಡದ ಅಭಿಮಾನಿ ದೇವರ ನಕಲು ತುಂಬು ಸೀದಾ ಬರೋಂತೇರು ಪಿಕ್ಚರ್ ಅಣೆ ತೆಂಚತ್ ಪಿಕ್ಚರ್ದ ಎಡ್ಡೆ ಎತ್ತುಂದಂಡ ಎಡ್ಡೆ ಎತ್ತುಂದಂಡ ಎಡ್ಡೆ ಉಂಡಿಗೆ ಪೋಲಿ ಪನದಂಡ ಮಾತ್ರ ಬರ್ಪೇರು ಜೋದಪನಕ ಈ ಟೈಮಡು ನಮ್ಮ ಫಿಲ್ಮ್ ಮಲ್ಪೊಂದಂಡ ಮಸ್ತ್ ಆಯ್ತ ಬಗ್ಗೆ ನಿಗದಿ ನೋಡಪ್ಪು ಅಂಜ ಅಂಡ ರಾಜ್ ಸೌಂಡು ಇನಿ ಆನಿಗಳು ಪ್ರೆಸ್ ಮೀಟ್ಗಳು ಕೂತಾರ ಪಾತಿರಿಯ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ರಾಜ ಲೆಕ್ಕನೆ ಬರ್ತದೆ ಎಡ್ಡೆ ಲೈಟಿಂಗ್ ದೊಟ್ಟಿಗೆ ಇದ್ದದು ಇಡೀ ವರ್ಲ್ಡ್ ವೈ ಊರರ ಮೇಲೆ ಸೌಂಡ್ ಮತ್ತಿನ ಚಿತ್ರ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಈಗ ಭಾರಿ ಖುಷಿ ಉಂಟು ನಾನು ಬಂದಾಗ ಒಂದು 2 ತಿಂಗಳು ತುಂಬು ಬೋಜೆ ಬತ್ತಿ ಒಂದೇ ಸೌಂಡ್ ಮಾತು ಹೋಯಿ ಇತ್ತೆ ರಾಜೆ ಬರೋದಲ್ಲಿ ಐಟು ಬೋಜೆಲ್ಲ ಇಟ್ಟು ರಾಜೆಲ್ಲ ಯಾರು ಒಟ್ಟಿಗೆ ಮಾತ ಒಟ್ಟಿಗೆ ಮುಂದೆ ಸೇರಿದ ಮಾತಾ ಜರ್ನಲಿಸ್ಟ್ ಫ್ರೆಂಡ್ಸ್ಗೆ ನಮಸ್ಕಾರ ಆ್ಯಂಡ್ ಥ್ಯಾಂಕ್ ಯು ಬತ್ತಿನಿಗೆ ಆ್ಯಂಡ್ ಮಾತೆಲ್ಲ ಪಂಪೇನೆ ಇಂಟ್ಲ ಪಂಡ್ರಪ್ಪನು ನಮ್ಮ ಮೂವಿ ಐ ಥಿಂಕ್ ಮೂವಿ ರಿಲೀಸ್ ಆಪ್ನಿರ್ ದುಂಬೆ ಹಿಸ್ಟ್ರಿ ಮಲ್ದ ನಮ್ಮ 15 ಕಂಟ್ರಿಡ್ ಬಕ ಇಂಡಿಯಾಡ್ ಒಂದು 6 ಸಿಟೀಸ್ ಮೂವಿ ರಿಲೀಸ್ ಮಲ್ತದ ಪ್ರೀಮಿಯರ್ ಶೋಸ್ ಮಲ್ತದ ಆ್ಯಂಡ್ ನಮಕ್ ಶೋರ್ ಇತ್ತು ನಮ್ಮ ಎಡ್ಡೆ ಮೂವಿ ಮಲ್ದ ಅಂದ್ ಶೂಟಿಂಗ್ ಮಲ್ಪನಾಗಲ್ಲ ಗೊತ್ತಿತ್ತು ನೈಟ್ ಬಕ್ಕಲ್ ನಂಗೆ ಗೊತ್ತಿತ್ತು ಮೂವಿ ಲೈಕ್ ಆತನಂದು ಅಂಡ್ ರಿವ್ಯೂಸ್ ತೂನಾಗ ಈತ ಲೈಕ್ ಆತನ ನಂಗೆ ಗೊತ್ತಿತ್ತು ಜಿ ಸೊ ನಮ್ಮ ಮಾತೆಲ್ಲ ಒಂದು ಎಡ್ಡೆ ಸೆಲೆಬ್ರೇಷನ್ ಮೂಡ್ ಇರಲ್ಲ ಬಟ್ ಸ್ಟಿಲ್ ನಮ್ಮ ನನ್ನ ಬಿಗಿನಿಂಗ್ ಪಾಯಿಂಟ್ ಇರಲ್ಲ ಬಿಕಾಸ್ ಮೂವಿ ನನ್ನ ರಿಲೀಸ್ ಆವಡು ಅಂಚ ನಿಖಲ್ ಮತ್ತ ಐ ಬಿಲೀವ್ ನನ್ನ ತೂವೋಡು ಮೂವಿನ ನಿಖಲ್ ಪೂರಿಲ್ಲ ತೂಲೆ ಆ್ಯಂಡ್ ನಿಖಲ್ನ ಜೆನ್ಯೂನ್ ಒಪಿನಿಯನ್ ಶೇರ್ ಮಾಡ್ಲೆ ಮಾತಾಡಿಲ್ಲ ಬಿಕಾಸ್ ನಿಖಲ್ ಮಾತಿನ ಒಪಿನಿಯನ್ ಮಸ್ತ್ ಮ್ಯಾಟರ್ ಆಪುಂಡು ನಿಖಲ್ನ ಒಪಿನಿಯನ್ ತೂದು ಜನಗಳು ಬರ್ಪೇರು ನಮ್ಮ ಥಿಯೇಟರ್ಗೆ ಮೂವಿ ಥಿಯೇಟರ್ ಸೊ ನಮ್ಮ ಮೂವಿನ ಗೆಂದವನಿಟ್ಟು ನಿಖಲ್ನ ಮಲ್ಲ ಕೈ ಬೋರ್ಡ್ ನಂಗೆ ನಿಖಲ್ನ ಮಲ್ಲ ಸಪೋರ್ಟ್ ಬೋರ್ಡು ಸೊ ಥ್ಯಾಂಕ್ ಯು ಮೂವಿ ಒಂದು ಎಡ್ಡೆ ಉಂಡು ಪಂಪಿನ ಒಂದು ವಿಷಯ ಬುಡ್ನ ನಮ್ಮೆಲ್ಲ ನಮಗ್ ಮಸ್ತ್ ಮಲ್ಲ ಲಾಂಗ್ ಜರ್ನಿ ಪೋಯರುಂಡು ಅವು 20th ಇರದ ಬೊಕ್ಕ ನಮಗೆ ಗೊತ್ತಾಗ ನೆಂಚಿನದಾದ ಅನ್ನೊಂದು ಸೊ ಅವೇ ಉದ್ದೇಶದಿಂದ ಇಂಕ್ಲಿನಿ ಪ್ರೆಸ್ ಮೀಟ್ ದೀತ ಅಂಚನೆ ಇತ್ತೆ ಸುಹಾನ್ ಪ್ರಸಾದ್ ನಮ್ಮ ಕೋ ಪ್ರೊಡ್ಯೂಸರ್ ಸೊ ಇತ್ತೆ ನಮ್ಮ ಥಿಯೇಟರ್ ಲಿಸ್ಟ್ ಅಂಡ್ ಅಂಚನೆ ನಮಗೆ ಬೇತೆ ಬೇತೆ ಕಂಟ್ರಿ ಡಾಯಿನ್ ಅಂಚಿನ ಒಂಜಿ ವಿಷಯ ಖಾಲಿ ನಮ್ಮ ಸಿನಿಮಾದ ಅಂದ ನನ್ನ ದುಂಬು ಬರ್ಪಿನ ಸಿನಿಮಾಲಕ್ಕೆಲ್ಲ ವಾರಿ ರೀತಿ ಮಲ್ಪೊಲಿ ಬಂದು ಒಂಜಿ ಪಿಟಿಕೇನ್ ಪಾಡ್ರಲ್ಲೇ ಅಂಡ್ ಅಂಚನೆ ನೆತ್ತ ಒಟ್ಟಿಗೂ ನಮಕ್ UA ಇಡ್ಲ ಡಿಮಾಂಡ್ ಉಂಟು ಸೊ ಅಂಚಾದ ನಮಕ್ UA ಇಡ್ಲ ನಮ್ಮ ಐನ್ ಸೆಂಟರ್ಸ್ ರಿಲೀಸ್ ಆಗ್ಬಿಡು ಸೊ ಜಸ್ಟ್ ನಮ್ಮ 20th ಇದಕ್ಕೆ ನೆಕ್ಸ್ಟ್ ಬ್ಯಾಂಗ್ಳೂರ್ದಲ್ಲಿ ನಮ್ಮ ಪ್ಲಾನ್ ಮಂತೊಂದಿಲ್ಲ ಬಟ್ ನಾಟ್ ಶೂರ್ ಬ್ಯಾಂಗ್ಳೂರ್ ನಮ್ಮ ಈ ವೀಕ್ ಬಿಡ್ಬಂದು ನೆಕ್ಸ್ಟ್ ವೀಕ್ ಬಿಡ್ಬಂದು ಬಂದು ಸೊ ಮೈಸೂರು ಎಲ್ಲ ಪ್ರೀಮಿಯರ್ ಆಪುಂಡು ಸೊ ಲೈಕ್ ಸಪರೇಟ್ ಆಗಿ ಕಾನ್ಸಂಟ್ರೇಟ್ ಮಾಡುವ ಐದು ಫ್ಯೂಚರ್ ನೆತ್ತೊಟ್ಟಿಗೆ ಡಿಪೆಂಡ್ ಆಗುತ್ತದೆ ಪ್ರೊಡ್ಯೂಸರ್ಗೆ ಈ ಫಿಲ್ಮ್ ಮಲ್ತಿಪಕ್ಕ ನನೊಂಜಿ ಫಿಲ್ಮ್ ಮಲ್ಪೊಡು ಪಂಪಿನ ದಾದಂಡಲ ಆಸೆ ಉಂಡೆ ಒಂದು ತೂರ್ನಾಗ ಮಗಳು ಕೇತ್ ಪತ್ತೇರನ್ನ ಅವನ ಪ್ರೀತಿ
ಇದ್ರಲ್ಲಿ ನಿಜವಾದ ಕಾರಣ ಈ ಫಿಲ್ಮ್ ಬಂದಾಗ ಲಾಸ್ಟ್ ಟೈಮ್ ಬಂತೆ ಫಿಲ್ಮ್ ಬಂದಾಗ ಮಕ್ಳಿಗೋಸ್ಕರ ಜವನಿಗೋಸ್ಕರ ದಾದಾನ ಮಲ್ಪು ಹೊರತು ನೆಡ್ದು ₹1 ರೂಪಾಯಿ ಅವಶ್ಯಕತೆ ಇಜ್ಜಿ ಬಂತದೆ ನೆಡ್ ದಾದದಿಂದ ಈ ಫಿಲ್ಮ್ ಈ ಇಂಡಸ್ಟ್ರಿಗೆ ಬಾಡ್ನಂದ ಕೂಡ ತತ್ತದ ಒಂಜಿ ಬತ್ತದ್ಕೊಂಡು ಒಂದು ಪಾತೆನಾಗ ಇಂಡಸ್ಟ್ರಿ ದಾದ ಬತ್ತಂದ್ರ ಈ ಇಂಡಸ್ಟ್ರಿಗೆ ಬಿರ ಬಾಡ್ನಂದು ಬತ್ತದ್ಕೊಂಡು ಅಂಜಾದಪ್ಪನಾಗ ಈ ಟೀಮ್ ದೊಡ್ಡದು ಏಪಲ್ಲ ಒಳ್ಳೆ ಮಕ್ಳು ಹೆಚ್ಚಿನ ಮಂದನ ಮಕ್ಳನ್ನ ಒಟ್ಟಿಗೆ ಅವ್ ಪ್ರೊಡ್ಯೂಸರ್ ಆದ ಹೆಂಚಿನ ಪಂಡ್ರೆ ಬೇರೆ ಎಲ್ಲ ಅದು ಈ ಟೀಮ್ ಹೆಂಗ್ ಖುಷಿ ಆಗ್ತದೆ ಒಂದು ಓಲುಂಡ ಏನ್ ಅಲ್ಪೊಲ್ಲೆ ಅವು ಕೂಡ ನನ್ನ ನೆಕ್ಸ್ಟ್ ಗೊತ್ತಿಜಿ ಫ್ಯೂಚರ್ ಅದಂತ ಗೊತ್ತಿಜಿ ಸೊ 100% ಈ ಟೀಮ್ ದೊಡ್ಡ ಗೊಲ್ಲ ಇತ್ತೆ ಹಿಂದಿ ಡಬ್ಬದ ಸಿನಿಮಾಲ್ ನಡಪು ಇತ್ತೆ ನಿಖಲ ತುಳು ಹಿಂದಿ ಡಬ್ಬು ಮಲ್ತದ ಅಂಚಿನದ ಫ್ಯೂಚರ್ ಪ್ಲಾನ್ಸ್ ಎಂಟೆ ಕ್ವಶನ್ ಆಕ್ಚುಲಿ ನಮ್ಮ ಮಲ್ಪುನಗನೆ ನಮಗೊಂದು ಟೈಟಲ್ ನಮಿತ್ತು ಬಾರಿ ಒಂದು ಡೌಟ್ ಇತ್ತು ನಮ್ಮ ಟೈಟಲ್ ಎನಿಕ್ಲ ಜನಕ್ಲ ಬಾಯ್ ಬರೋದಿಚ್ಚಿ ಸೌಂಡ್ ಹೆಚ್ಚಿನ ಲೈಟ್ ಸೌಂಡ್ ದ ಪಿಕ್ಚರ್ ತುಯ್ಯನ ಅಂಚನೆ ಬರೋದುಂಟು ಕರೆಕ್ಟ್ ಏರ್ ಕರೆಕ್ಟ್ ಅದು ಫುಲ್ ಫಿಲ್ಮ್ ತೂಪ್ ಇರ್ತದೆ ಸೊ ಅಕ್ಕಲು ಆಲ್ಮೋಸ್ಟ್ ಒಂಜಿ ಪನ್ಪೇರ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಮ್ಮ ಮಸ್ತ್ ಮಸ್ತ್ ಡಿಸ್ಕಷನ್ ನಮ್ಮ ಮಲ್ತ ಈ ಪುದರದ ಬಗ್ಗೆ ಸೊ ನಮ್ಮ ಎನ್ಯ ನಮ್ಮ ಒಂಜಿ ತುಳುತ ಮಿನಿದ ಟೈಟಲ್ ದೀದ ಒಂಜಿ ತುಳುತ ಪಿದೈ ಮಿನಿ ಪೋಂಡ ನಮ್ಮ ಭಾಷೆದ ಡಬ್ಬಾನ ಬೇತನೆ ದಾದಾನ ಒಂದು ಹಿಂದಿದ ಪುದರ್ದಿ ಬೇರು ಅದು ಬೇತನೆ ಆಪಣ ಟೈಟಲ್ ಸೊ ನಮ್ಮ ರಾಜ್ ಸೌಂಡ್ ಲೈಟ್ ಒಂದು ತುಳು ಮೂವಿನ ಬೇತೆ ಭೋಜ್ಪುರಿ ಡಬ್ಬ ಅಂಡಲ್ಲ ರಾಜ್ ಸೌಂಡ್ ಅಂಡ್ ಲೈಟ್ ಯೂನಿವರ್ಸಲ್ ಪುದರ್ ಉಪ್ಪತ ಅಂತಂದು ನಮ್ಮ ಒಂಜಿ ಅಂಚ ಡಿಸೈಡ್ ಬಂದಿತ್ತ ಸೊ ಡೆಫಿನೆಟ್ಲಿ ಎಂಗ್ಲೆ ಭಾರಿ ಆಸೆ ಉಂಟು ನಮ್ಮ ಈ ಸಿನಿಮಾ ಬೇತೆ ಭಾಷೆ ಡಬ್ಬ ಅವಡು ಬಂದು ಎಡ್ಡೆ ಆಫರ್ಸ್ ಎಡ್ಡೆ ಪ್ರೈಸಿಂಗ್ ಬರ್ತನ ಕಣ್ಣು ಮುಚ್ಚಿದ್ ಕೊರಪ